ಗೊಂಡಿ ಬೋಡು ಜಿನ ಕಥೆಲ್ದು ಓಲೋಲವು ಕಥೆಲ್ದು ಅಂದ ಅಂದ ಜನ ಗೊತ್ತಾನೆ ಶೇಖರೇತ ಶೇಖರೆ ವಾ ಶೇಖರೆ ರತ್ನ ಶೇಖರಿ ಎನ್ನ ಮುದಾರ ರತ್ನ ಶೇಖರಿ ರತ್ನ ರತ್ನ ಪೋತುಂಡು ಅವ ಎನ್ನ ಅಮ್ಮೇರು ಶೇಖರಿ ಎಂದೆಲೆಪ್ಪುಂಡು ಎನ್ನ ಮುದಾರ ರತ್ನ ಶೇಖರಿ ಅಮ್ಮೇರು ರಾಜಶೇಖರಿ ಅಮ್ಮೇರು ನಮ್ಮೇರು ಚಂದ್ರಶೇಖರಿ ಅಂತ ಎಂಕ್ಲೇಟ್ ಮತ್ತೆ ಶೇಖರನೇ ಕ್ಲೇಚ್ಚ ಅಂದು ಬೊಕ್ಕ ಒಂದು ಊರು ಗೊತ್ತುಂಡೆ ಬಾರ್ದಾಡಿ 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 ಆಯ್ತು ಉಮಿ ಮಾರ ಹೋಯ್ತು ಬಾರದಾಡಿ ಬಾರದಾಡಿ ಉಮಿ ಪುನಃ ತವ ತೆಂಗ್ಲ ಊರ್ದ ಪುದಾರೆ ಬಾರದಾಡಿ ಬಾರದಡಿ ಬಾರದಾಡಿ ಬಾರದಾಡಿ ತಾರಸುಲು ಎನ್ನ ಅಮ್ಮೇರು ಬಾರದಡಿ ಬೂಡು ಬಾರದಾಡಿ ಬೂಡು ರಾಜಶೇಖರನ ಏಕಮಾತ ಪುಸುತ್ರಿ ಸುಪುತ್ರಿ ಪುಸುತ್ರಿ ಯಾನ್ ಒರಿ ಮಾತ್ರಿ ರತ್ನಶೇಖರಿ ನನ್ನ ಬಾರಿ ಪೊರ್ಲುಡು ಸಾಂಕಣತೆ ಎನ್ನ ಅಮ್ಮೇರು ಒರಿಯ ಮಗೆ ದಾನೆ ಮಲ್ಪುನ್ ಬಲ್ನಿ ಏನನ್ ಎನ್ನ ಅಮ್ಮೇರು ಪೆದ್ದಿ ಬೆಟ್ಟಿಗೆ ಎನ್ನ ಅಪ್ಪೆ ತೀರ್ಪೋಯ್ನಿಗೆ ಅಮ್ಮೇರೆಂಚ ಮಾರಾಯ ಪೆದ್ದು ಅಪ್ಪೆತ್ತ ತಪ್ಪುಂಡು ಸರಿ ಮನ್ಪೊಡ್ತೇರಿ ಅಪ್ಪೆ ನಾನು ಪೆದ್ದಿ ಬೆಟ್ಟಿಗೆ ಎನ್ನ ಅಮ್ಮೇರು ತೀರ್ಪೋಯ್ ಚೆಕ್ ಏ ಅಪ್ಪೆ ಪೆದ್ದಿದ ಅಪ್ಪೆ ನೀ ಸಾಯ್ತೀನಿ ಅಪ್ಪೆನ ಮುಕ್ಕು ತಿಂದಾನ ಅಪ್ಪೆ ಮುಕ್ಕು ತಿಂದಿನತ್ತ ಅಪ್ಪೆ ಪೋಯ್ನಿ ನಂದು ನಂದು ಐದು ಬೊಕ್ಕ ಎನ್ನ ಅಮ್ಮೇರು ಬಾರಿ ಪೊರ್ಲುಡೆ ನಾನು ಸಾಂಕೇರು ಅರ್ನ ಕೊಂಬ ಬಿರಿಯಲ್ಕ ಕುಂಟು ಸುತ್ತುದು ಐಟ್ ಎಣ್ಣೆ ಎಣ್ಣೆ ಪೇರ್ಟ್ ಮುರ್ಕಾದು ಎನ್ನ ದುಂಡೆಗ್ ಬುಟ್ನಿ ಅಮ್ಮೇರು ಏಪಲ ಪಣೊಂದು ಎನ್ನ ಬಿರಿಯಲ್ಗ ಕುಂಟು ಸುಂದುದೇ ನಿನ್ನ ದೊಂಡೆಗ್ ಬುಡ್ದ್ಯಾನ್ ಬದುಕಾಯಿ ಕುಂಟು ಬಿರಿಯಲ್ಡೆ ಉಂಡ ಇತ್ತೆಲ ಕುಂಟು ಬಿರೆಲ್ಡೆ ಉಂಡು ಇತ್ತೆ ಕುಂಟು ಬಿರೆಲ್ಡಿದ್ದಿ ಇತ್ತ ಐದು ಬೊಕ್ಕ ಕುಪ್ಪಿ ಒರಿಯರು ಶುರು ಮಾಡ್ತೀರಿ ಇತ್ತೆ ಬೊಕ್ಕ ಅಂದ ಕುಪ್ಪಿ ಇಡ್ಬಾರ್ದು ಅಂದ ಈ ಬುಕ್ಕ ಎನ್ನ ಅಮ್ಮೇರು ಅಪ್ಪಗ ಪಗ ಪನ್ಪೆದೀರು ಏಪಲ ಅಪ್ಪೆನ ಮಿರ ಪೇರ್ತಿ ನನ್ನ ಜೋಕುಲ್ಗೆ ಸಾದಿ ತಪ್ಪು ಅಂದ್ ಅವು ದಾಯ ಗೊತ್ತುಂಡಿ ಒಂಜಿ ಎಣ್ಮ ವರ್ಷ ಅಪ್ಪೆನ ಮಿರಪೇರ್ ಒಂಜಿ ಬಾಳೆ ತಿಂದಿನಗೆ ಎಂಟು ವರ್ಷ ಸಿಕ್ಕಚಿಗೆತ ಅಂದಂದಂದೆ ಐದು ಬುಕ್ಕ ಇತ್ತೆ ಮಾತ ಕೊರ್ಪು ಜೇರುತ್ತ ಪೇರಿ ಇತ್ತೆ ಮಾತ ಕೊರ್ಪು ಕೊರ್ಪುಜೇರು ಇತ್ತೆ ಒಂಜಿ ವರ್ಷ ಕೊರ್ಪುನೆ ಬಾರಿ ಬಂಗೋಡು ಜೋಕ್ಲೆಗ್ ಮಿರೆ ಪೇರು ಪೊರ್ಲಾಲ ಆಪುನು ಅಪ್ಪೆಳ್ಳು ಒಂಜಿ ವರ್ಷ ಬಂಗೋಡು ಅಂತ ಕೊರಿಯಾನ ಬುಕ್ಕ ಕುಪ್ಪಿಡ್ ಪೇರು ದಿಂಜಾದು ಕೊರಿಯರ್ ಶುರು ಮಲ್ತ ಈ ಜೋಕ್ಲೆಗ್ ಎಲ್ಲಿ ಪುನಗನೆ ಕುಪ್ಪಿದ ಗುರ್ತದಿಕ್ಕುನೆ ಒಂತೆ ಮಲ್ಲಾಯಿ ಬೆಟ್ಟಿಗೆ ಆ ಪೇರ್ದ ಕುಪ್ಪಿನ ಬುಡಿಯ ಬುಕ್ಕ ಬೇತೆ ಕುಪ್ಪಿ ಬತ್ತೊಂದು ತಿರ್ಗಿಯ ಬುಕ್ಕ ಬಂದ್ಪುನು ಆ ಇಲ್ಲ ಸರಿ ಇಜ್ಜೇರು ಐಕ್ ಮಿರೆ ಪೇರು ಕೊರು ಜೋಕ್ಲೆಗ್ ಎಂಕ್ ಕೋರ್ಲ ಕೊರ್ನೆ ಎಂಕೆ ಎಂಡೆ ಸುಮಾರು ಜಂಟ ಕೊರ್ಲೆ ಅಂತ ಅಂತ ಅಂದೆ ಬೊಕ್ಕ ಮುರನಂಜಿದ ಕಡೆ ಎಂಕ್ ಮಾತ ಸೇರ್ದ ಹಾಕಿರಿ ಮದಾಯ್ತ ನನ್ ಪೇರು ಕೊರ್ಲೆ ಎನ್ಕೆ ಅಂಚ ಬುಕ್ಕ ಅಮ್ಮಿಲ ಸಾಮಾತಿ ಬೇರೆ ಆ ಸರಿದ್ಯಾ ಜನ ಆ ಜನಕ್ಕೆ ಬುರ್ಸೋ ತೋಳುಂಡು ಆ ಜನ ಮುಲ್ಪ ಬರ್ತದೆ ಸಿನಿಮಾಸನ್ನು ಕುಲೋಣ್ಣು ತಿಕ್ಕಿನಾಕ್ಲೇಡ ಮಾತ ಸಿನಿಮಾಸನ ಸಿಂಹಾಸನ ಸಿನಿಸ್ಟರ್ ಕೊಲ್ಲುದು ತಿಕ್ಕಿನಾಕ್ಲ ಮಾತ ಚಾಪೆ ಗೊಚ್ಚೊಂದು ಉಪ್ಪುನು ಒಂಜು ಜನ ಉಂಡು ಮಂತ್ರಿಗೆ ಆ ಜನ ಒಂಜಿ ಪರಬ್ಬಿ ಬೊಕ್ಕೊಟ್ಟಿಗೆ ಸೀನಾ ನಾಯ್ಕೇರು ಸೀನಾ ನಾಯ್ಕೇರು ಪೆಟ್ಟು ಅತ್ತೆ ಸೀನಾ ನಾಯಕಿ ಒಂದು ಪೆಟ್ಟು ಚಿಕ್ಕನಕ್ಳು ಮಾತ್ರ ಲಡೆ ಅಂದೆ ಬತ್ತನಕ್ಳು ಚಿಕ್ಕನಕ್ಳು ಮಾತ್ರ ಲಡೆ ಅನ್ಪುಣೆ ಬೊಕ್ಕ ಇಂಚಿನ ಏನೇ ಆಡುದುಂಟು ಅಂಚ ಅಂಚ ಮತ್ತ ಮಲ್ತೊಂದು ಇಪ್ಪೇರು ಏನ ಯಾರು ಯುವರಜಿ ಯುವರಜಿ ಮುಲ್ಪ ಅಮ್ಮೇರ ಮಗೇನೆ ಅಮ್ಮೇರ್ ಅರಸುಣ್ಣ ಪಂಡೆತ ಅಂಚ ಬೊಕ್ಕ ಈರ್ ಯುವರಜ್ ಅಂದಕೇನು ಪಂತೆತ ಪಂತೆತ ಏನು ಯುವರಜಿ ಅಂಚ ಎನ್ನಡು ಕೋಡೆ ಅಂಜು ಬಾರಿ ಮಲ್ಲೊಂದು ಗಟಾರ ನಡ್ತಾನೆ ಒಂದು ನಡ್ತಾನೆ ನಡಪ್ಪನ ಒಂಜಿ ವಿಷಯ ಘಟನೆ ನಡ್ತಾನಂತ ಊರ್ದಾಕಲ್ ಮಾತ ಪಾರ್ ಬರ್ತನೆ ಬಾರ್ನ ಮಾತ ಬರ್ತದೆ ಎನ್ನ ಅಮ್ಮೇರ್ನ ಹತ್ತತ್ತು ಬಲ್ತೊಂದು ಬರ್ತದೆ ಅಮ್ಮೇರ್ನ ರಡ್ಡೆ ಎಟ್ಲ ಪಾತೊಂಡೀರು ಪಾತೊಂದು ರಡ್ಡು ಕಾರ್ ಕೆಪಿಟ್ ಹತ್ತಿ ರಡ್ಡು ಕಾರ್ಡ್ಲ ಪಾತೊಂಡಿ ಪಾತೊಂದು ಬುಲ್ಪೇ ಬುಲ್ಪು ಈ ರಿಜ್ಜಿನೇ ಎಂಕ್ಲಿ ಮುರ್ಗೋಲ್ ಬೈತಿನಿಗೆ ಮುರ್ಗೋಲ್ನ ಕಾಟ ಉಂಡು ಒಂದು ಐಕೆ ಮುರ್ಗೋಲ್ನ ಕಾಟ ಉಂಡು ಕಾಡ ಮುರ್ಗೆಲ ಕಾಟ ಕಾಟ ಕಾಡ ಮುರ್ಗೋಲ್ಡು ಕಾಟ ಉಂಡು ಒಂದು ಮುರ್ಗೋಲ್ ಎಂಜಿನ ಉಂಡು ಕಾಟ ಉಂಡು ಕಾಡ ಮುರ್ಗೋಲೆ ಕಾಟ ಕೋಟ ಉಂಡು ಅಂದು ಕೋಟ ಉಂಡು ಮಂಡೇರಿ ಅಂತ ಮಾತ ಅಮ್ಮೇರ್ಟ ಬತ್ತು ಬುಲ್ತೀನಿ ಅವು ಬೈತೀನಿ ಒಂದು ಬೈತೀನಿ ಆನೆ ಐತಿನಿಗೆ ಮರಲ ತಮಕ್ಲಿಗೆ ಆನೆ ಎಂತದ್ದು ಪೋಟಿ ಬರ್ಪುನು ಬುಕ್ಕ ಏನ್ ಸುಬ್ರಹ್ಮಣ್ಯ ಹೋಗೋದು ಮುರಣಿ ಐನೆ ಐನೈನೆತ ಮೂಜಿ ಬಾವಲಿ ಕೋರ್ದು ಬಾಯ್ತು ಆನೆ ಮುಕ್ಕುಲು ಆನೆ ಎಂತದ್ದು ಪೋಡಿನು ಕಲ್ವನ ಸಣ್ಣ ಇಂಚ ಆಲ್ತೀನಿ ಐನು ಕೊರ್ನಾಗ ಇಂಚ I ಕೂಡ ಐನು ಕೊರಿಯ ಕೂಡ ಎಲ್ಲ ಇಂಚ ಆಲ್ತೀನಿ ಪಿರ ಐನು ಕೊರಿಯ ಕೂಡ ಇಂಚ ಆಲ್ತೀನಿ ಯಾನ್ ಆನೆಗೆ ಇಂಚ ಆಲ್ತು ಸೀದಾ ಆಲ್ತೀನಿ ಬುಕ್ಕ ಯಾನು 15 ಕೊರ್ದು ಆನೆ ಇಂಚ ಆಲ್ಪುನ ವಾ ನಮ್ನೆ ದಾನೆ ಅತಿ ಅತ ಒಂಜಿ ಪೊರ್ಲುಡು ಇಂಚ ಆಲ್ಪನೆ ಆನೆ ಅಂದೆ ಇಂಚ ಆಶೀರ್ವಾದ ಯಾನ್ ಇಂಚೆ ಕೊರ್ನ ಯಾರು ಜಿಂದೊಲ್ಲ ಮಲ್ತಿನ ತುಕ ನಾನೂರ ಪೋಯಿನಪ್ಪ ಪಾತೇರ್ದಾರ್ ಪೇಟೆ ಅಂಚ ಬುಕ್ಕ ಅಮ್ಮೇರ್ ಪಿದಾಡಿಯರ್ ತಲ್ವಾರ್ ಬತ್ತೊಂದು ತಲ್ವಾರ್ ಬತ್ತೊಂದು ಪಿದಾಡಿಯರ್ ಬೋಂಟೆಗ್ ಬುಕ್ಕ ಮುರ್ಗೋಲ್ ಮುಲ್ಪ ಪೇಂಟೇರು ಪುನಃ ಬೋಂಟೆಗ್ ಬಿಡದಂಡೆ ಪಿದಾಡಿಯರ್ ಪಿದಾಡ್ನಾಗ ಏನ್ ಅಡ್ಡ ಭಯ ದಿನ ಎಡ್ಡೆ ಬೇಲೆಗೆ ಪೋನಾಗ ಎಡ್ಡೆ ಬೇಲೆ ಕರ್ಮನೇ ಜನ ಮಾತಾ ದಿಕ್ಕಗಳ ಆ ಜನನೇ ಪೋಪನೆ ಮರಲ ಆ ಜನ ಆ ಜನ ಅಮ್ಮೇನೆ ಅಮ್ಮೆ ಜನನೇ ಬುಕ್ಕ ಅಮ್ಮೆ ಅಂಜಿನ ಬಾ ಜನನ ಆ ಜನ ತದೆ ಅಮ್ಮೆ ಮಾತಾ ದಿಕ್ಕಗಳ ಪೋಪುನು ಇಂದೆ ಒಂಜಿ ಒಳ್ಳೆ ಬೇತೆ ಊರ್ದು ಹಾಕೊಳ್ಳ ಒಂಜಿ ಕಾರ್ಯಕ್ರಮ ಉಂಡು ಲೆಪ್ಪಾಡು ಅಮ್ಮೇನೆ ಹೋಪುನು ಅಂಡ ಒಂಜಿ ಉಣ್ಣಿಯರ ಲೆಪ್ಪಾಡು ಅಮ್ಮೇನೆ ಲಕೊಂಬ ಹೋಪುನು ಒಂಜಿ ಮಿಯರೆಪ್ಪಾಡು ಅಮ್ಮೇನೆ ಪೋಪುನು ಮಾತಾ ಬುಟ್ಲಿ ಜನಲೆ ಆತ ಆತ ಅಮ್ಮೇನೆ ಪೋಪುನು ಮಾತ ಬುಟ್ಲಿ ಇಂಚಿ ಪಡೆದು ಬುಕ್ಕ ಅಲ್ಪ ಬರಿಟು ಒಂಜಿ ಎಂಕಲ್ನೊಂಜಿ ಒಕ್ಕೇಲ್ದ ಇಲ್ಲುಂಡು ಅಲ್ಪ ಒಂಜಿ ಪೊಂಜೋ ಮಾತ್ರ ನಾಡಿಲ್ಲ ಅಮ್ಮೇನೆ ಪೋಪುನು ಎಮ್ಮುರನ್ ಪಂಡೆ ಅನರ ಬರ್ಪೆ ಅಮ್ಮೇರೆ ಒಟ್ಟು ಪೋಯಿ ನಮ್ಮನ್ ಈ ಮಾತಂಚ ಬರಿಯರೆ ಬಲ್ಲಿ ಮಗ ಯಾನು ಸುಖ ಅಷ್ಟ ಪಾತೇರಿ ಪೋಪುನು ಎಂಚಿನ ಏರುವ ನಿಸರತ್ರಿಗೆ ನಿಸರಾತ್ರಿ ಎಂಚ ನಾವು ಬಂಡಾರೆ ನಿಸರಾತ್ರಿ ಅಕ್ಲೆ ಮಾತ ಕೂರ್ಪುನು ಪೋಪುನು ಅಮ್ಮಿ ಐಕೆ ಮಾ ಬೋಂಟೆ ಕಾಲ ಅನ್ಪೋಪೆಂಡೆ ಪೋಡ್ಚೊಂಡಿರಿ ಎಲ್ಲಿ ಅಂದ್ ಎಲ್ಲಿ ಎಲ್ಲಿ ಅಂಜಿನ ಎಂದಿ ಅಂಜಿನ ಮೀ ಮೋನೆಡ್ ಮೂಸೆ ಬಾಯ್ತೀನಿ ಎಲ್ಲಿ ಪತ್ತ ತಿನ್ನ ಅಂದ ಈರ್ ನಂದು ಪತ್ತ ತಿನ್ನ ಅಂತಾನೆ ಉಂದುಲ ಅತ್ತಪ್ಪ ಬೈತೀನಿ ಪತ್ತ ತಿನ್ನ ಕೇನು ಅದು ಎಂಕಲೋರು ಅಂದದಣ್ಣ ಅಪ್ಪ ಕೇನು ಗಡಿ ಬಿಡಿಯ ಅಂಚ ಮಾತ ಅಮ್ಮಿ ಐಕೆ ಬೋಂಟೆ ಪೆಂಡೆ ಐಕೆ ಬೊರ್ಚಂಡೀರು ಬೊಬ್ರುಕೊಳ್ಳಾಗೆ ಕಾಡು ಬುಕ ಮುರ್ಗೋಲು ಕಾಡು ಬೆಂದಿರ್ದಲ್ ಪಪ್ಪು ಮುರ್ಗು ಮರ್ಲತ್ತೆ ಅಮ್ಮಗ್ಲ ಬೋಂಟೆ ರುಚಿ ಮುರ್ಗೋಲು ಮೋ ದಾನೆ ಅಲ್ಪಗೆ ಯಾನೊಂಜಿ ಪೊಸತ್ತು ಯೋಜನೆ ಮಂಡೆ ಮುಕ್ಕುಲು ದುಂಬುದನೆ ಸೊನ್ಪತ್ತ ನಾಳೆ ತೆಲ್ಪಾತೊಂಡ ನಾನು ಆಪುನ ಬೇರೆ ಅಮ್ಮೇರ ಪಂಡೆ ನಮ್ಮಲ ಕಾಡಿಗೆ ಬೋದು ಬೋಂಟೆ ದೇರ್ನ ಬೊಡ್ಚಿ ಎಲ್ಲಂಜಿ ಒಂಜಿ ಲೆತ್ತು ಬಣ್ಣ ಬರ್ಕ ಕಾಡ್ದ ಬರಿಯೇ ಎಲ್ಲಂಜಿ ಐತಾರ ರಜೆ ಉಂಡತ ರಜೆ ತಾನಿ ಮಧ್ಯಾಹ್ನ ದುಃಖ ಮಾತ ಮುರ್ಗೋಲು ಅಲ್ಪ ಬರಡಿ ನಮ್ಮ ಪುಲ್ತ ಮರತಾಡಿ ಬುಕ್ಕ ಅಲ್ಪನೆ ನಮ್ಮ ತವುರ್ಗ ಸರಿ ಮಲ್ಪುಗ ನಮ್ಮದು ದಾಯ ಖರ್ಚು ಮಲ್ತೊಂದು ಕಾಡಿಗೆ ಹೋಗು ಅವು ಆಪುಜಿ ಅಂಡೀರ ಕೆಂಪೋಪೆ ಪೋರ್ಚು ಅಂಡೀರ್ ಮುರ್ಗೋಲು ಪೋಪೆ ಚೊರೆ ಅಂತೆ ಚೊರೆ ಮಲ್ತ ಕಡೆ ಕಮ್ಮಿ ರಡ್ಡು ಬೆಚ್ಚಾತೇರಿ ಬುಡ್ಜಿಂದಾಂಡ ಯಾನ ಆತ್ಮಹತ್ಯೆ ಮಲ್ತೊಂಡೆ ಅಂಡೆ ಆತ್ಮಹತ್ಯೆ ಐಕೆ ಆ ಬುಕ್ಕ ಸೈಲ ದಯತ ಅನ್ಪನೆ ಅಂಡೀರ್ ಪೋದು ಬೋಂಟೆ ಪೋಲ ಪೋದ್ ಬಾಲ ಸೈಲ ಸೈ ಆಡ್ ಬೀಸ ಮಂಡೀರ್ ಬೋಂಟೆಗೆ ಪಿದಾಡ್ನೆ ಬೇರೆ ಇಂಕ ಪೋಟಿಗೆ ಅಂತ ಅಲ್ಲದ್ದಿನ ಪೋಟಿಗೆ ನಮಕ್ ಅಮ್ಮಗೆ ಪೊಡಿಜಿ ಬೊಕ್ಕ ಮುರ್ಗೋಲೆ ಪೊಡಿ ಏಪ ಎನ್ನೊಟ್ಟಿಗೆ ಎತ್ತು ಮುರ್ಗೋಲು ಗೊತ್ತುಂಡಿ ಓಹೋ ಒಂಜಿ ಮುಜಿನಾಲ್ ಮುರ್ಗೋಲುಲ್ಲ ತೋರ ತೋರದ ಏ ಇರಿಕೆ ಪೊಡಿಜಿ ನಾನು ಈ ಮುಖಾಡ್ದ ಮುರ್ಗೋಲೆ ಪೊಡಿಯನ ಆಂಡ ಇಂಕ ಬಾರಿ ಬೇಜಾರು ದೇಶ ಪೋಟಿಗೆತ್ತು ಬೇಜಾರ ಈ ಕಾಡಿಡ್ ಮತ್ತ ಒರಿಯೇ ಪೋಣಗೆ ಇಂಕ ಒಂಜಿ ಬೇಜಾರ ಇಲ್ಲ ಕಾಪು ಪೋಟಿಗೆತ್ತು ಮೀ ಮತ್ತ ಗಡ್ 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 ನಡ್ಗು ಕತ್ತಲೆದ ಜಾಗ ಚಲಿಕತ್ತಿ ಈ ಕತ್ತಲೆದ ಜಾಗನ ಮತ್ತೆ ಇಂಚು ತೂನಗ ಮೀ ಗಡ್ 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 ನಡ್ಗುನು ಕುಂಟು ಚಂಡಿ ಅದು ಜಾತ ಪೋಪುನು ಕಾರ್ತಿ ಅವು ಒಂಚ ಪೋಡಿಗಿಡತ್ತ ಬೇಜಾರ ಬೇಕಾರ ಅಂಚ ಐಕತ್ತೆ ದಾನೆ ಅಲ್ಪ ಪಿದಾಡ್ ಬುಕ್ಕ ಎಂತ ಪಿದಾಡ್ದೈತಿ ಪೋನಗ ಅಮ್ಮೆಂಜಿ ಲೆತ್ತದ ಪನ್ನಂಡು ಮುರ್ಗೋಳೆ ನಾಳ ನಂಬು ಮಗ ಕಾಡಿನ ಮಾತ ಕೆಲವದ ಮಾತ ದೆತ್ತುಬಾಡ್ನ ಮಾತ ಉಳ್ಳ ಜಾಗ್ರತೆ ಮಲ್ಪು ಪಿಲಿಕ್ ಪೊಡಿ ಚಂಡೀರ್ ಎಣ್ಣ ಅಮ್ಮ ಅಲ್ಪಾಡ್ದು ದೆತ್ವಾಡ್ ನಂಡ ಅಲ್ಪಾಡ್ದು ಕೊಣತದ ದುಡ್ಡು ಹೊರ ದೆತ್ವಾಡ್ ಕಾಡ ಮನುಷ್ಯರು ದೆತ್ತು ವೈಕಲ ಬೊಡ್ಚಾರ್ ನಕ್ಳು ಎಂಡ ಬಂಡೇರು ಪಿಲಿಕಾನ್ಲ ಪೋಡೆಚ್ಚಿ ದಾಲ ಮಲ್ಲ ದಾಲ ಮಲ್ಪುಜಿ ಪಿಲಿ ಒಳ್ಳೆ ತಿನ್ನು ಆತೆ ಬೇತೆ ದಾಲ ಅಲ್ಪುಜಿ ಕುದ್ಕಣ್ ಅಂಚ ಕುದ್ಕಣ್ ಮಿನಿ ನಂಬಿಟ್ರು ಅಡ ಬಂಡೇರು ಕುದ್ಕೆ ಭಾರಿ ಅಪಾಯ ಅಂಚ ಅಟ್ಟು ಕುಡುಂಜಿ ಬಂಡೇರು ಕಾಡ್ ಮನುಷ್ಯರು ಉಳ್ಳೇರು ಕಾಡ್ ಮನುಷ್ಯರು ಸರಿ ಕಾಡು ಮನುಷ್ಯರು ಅಕ್ಲು ನಂಬೊಡ್ಚಿ ಅಕ್ಲು ಮಾತ ಕಾಡು ನಡುಟುಪ್ಪುನಿಗೆ ಕಾಡ್ದಂಚಿ ಅಕ್ಲು ಮಾತ ತಿಕ್ಕನಂಡ ಜುವ ಜುವ ತಿನ್ಪೇರಿಗೆ ಅಂದ್ ಎಂಕ್ ಪೋಡಿಗೆ ಆಪನೆ ಅದು ಒಂದ್ ತಿಂದಿನ ತಿನ್ನಡ ಪಕ್ಲೆಗ್ಲ ಬಂಜಿ ತಿಂಜಾಯರತ ಒಲ್ಲ ಮಿತ್ತಿಡ್ದು ತಿಂದೆರ್ನ ತೊಂದರೆ ಇದ್ದಿ ತಾರೆ ದಿನ ನಡ್ತೊಂದಲ್ಲ ಪೋವೆ ಕಾರು ಉಪ್ಪುಂಡೆ ಒಲ್ಲ ತಿರ್ತಿಡ್ದು ಮಿನಿ ತಿಂದೆರ್ನ ಅನ್ಬುಕೊಂಡು ನಡ್ತೊ ಪೋಪುನೆ ಇಂಚ ಐಕ್ ಪೋಡಿಗೆ ಪೋಡಿಗೆ ಬೇಜಾರ ಅಂಚೈತೆ ಬೋಂಟೆಗೆ ಬಿದಾಡ್ತೀನಿ ಒರಿಯೆ ಮತ್ತ ಜನ ಉಳ್ಳೇರು ಪಿರಾ ಕೆಲಸ ಮಲ್ಪಿ ಅಕ್ಲೆಡ ಈ ಕಾಕಜಿ ಕೊರ್ದು ಬಿಡು ಸುರುಟೆ ಒಲ್ತು ತಿನ್ನೋಡು ಮತ್ತ ಆವ್ ಆವ್ ಅಪ್ಪಗ ತಿಕ್ಕಿಯರ್ನ ಅಂಚ ಮಲ್ಪೆ ಎಂತ ಪಿದಾಡುವೆ ಬಾಯ್ ಬಟ್ಲೆ.